ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/4/26. ಬೋಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಟು 15/12/2009 ಮಧುಬನ. ಪರಿವಾರದ ಜೊತೆ ಪ್ರೀತಿನ ನಿಭಾಯಿಸರೆ ಜ್ಞಾನಪೂರ್ಣಾದ ಬಾಬನ ಸಮಾನ ಸಾಕ್ಷಿತನದ ಸ್ಥಿತಿಟುಕುಲೆ. ಬಾಬಾ ಸ್ವಯಂ ಡ್ರಾಮಾ ಬೊಕ ಪರಿವಾರದ ನಾಲಿಟ್ಟು ನಿಶ್ಚಯ ಬುದ್ಧಿದಕ್ಲಾದ ವಿಜಯಲೆ. ಇನಿ ಸಮರ್ಥ ಬಾಬಾ ತನ್ನ ಸಮರ್ಥ ಜೋಕ್ಲೆಂತೂ ಒಂದುಲ್ಲೇರು. ದೇಪಂಡ ಪ್ರತಿಯೊಂಜಿ ಬಾಲೆ ಸ್ನೇಹೊರ್ದು ಬಾಬನ ಸಮಾನಾಪನ ಪುರುಷಾರ್ಥ ಮಸ್ತ್ ಲಗನರ್ದು ಮಲ್ತೊಂದುಲ್ಲೇರು. ಬಾಪ್ತಾದ ಜೋಕ್ಲೆಂತೂದು ಖುಷಿ ಪಡ್ಪೇರು. ಬೊಕ ಹೃದಯದ ಜೋಕ್ಲನ ಗೀತೆಯನ್ನು ಮನ್ಪೇರು. ವಾಹ್ ಜೋಕ್ಲೆ ವಾಹ್. ದೇಪಂಡ ಜೋಕುಲು ಬಾಬನ ತರೆತ ಕಿರೀಟವಾದುಲ್ಲೇರು. ತುಲೆ ಜೋಕುಲ್ನ ಪೂಜೆ ಡಬಲ್ ರೂಪೊಡಾಪುಂಡು. ಬಾಬನ ಪೂಜೆ ಒಂಜಿ ರೂಪೊಡಾಪುಂಡು. ಐನೆಡ್ದವರ ಜೋಕುಲು ಬಾಪಡ್ದಲ ಬಾಬನ ಮೂಲಕ ದುಂಬು ಹೋಪೇರು. ಐನೆಡ್ದವರ ಬಾಬಾ ಜೋಕುಲ ಪುರುಷಾರ್ಥ ಅಂತೋದು ಖುಷಿ ಆಪರು. ನಂಬರ್ ವರ್ ಅಂತೂ ಉಲ್ಲೇರು. ಆಂಡ ಪುರುಷಾರ್ಥದ ಲಕ್ಷ್ಯ ದುಂಬು ಹೊಂದುಕೊಂಡು. ಇನ್ನು ಅಮೃತ ವೇಳೆ ನಾಲ್ಕು ಅಡೆತ ಜೋಕ್ಲಿಡ ಒಂಜಿ ಪಾತೆರ ಓವು ಜ್ಞಾನದ ಫೌಂಡೇಶನ್ ಆದುಂಡು ಇಂತೂ ಒಂದುಲ್ಲೇರು. ಫೌಂಡೇಶನ್ ಆದುಂಡು ನಿಶ್ಚಯ. ನಿಶ್ಚಯ ಬುದ್ಧಿ ವಿಜಯಿ ಬಂದು ಕನ್ನಡಾಪುಂಡು. ಐನೆಡ್ದವರ ಇನಿ ಮಾತೆರ್ನ ನಿಶ್ಚಯನು ತೂವೊಂದುಲ್ಲೇರು. ಮಾತೆರ್ನಲ ನಂಬರ್ ವಾರ್ ಬಾಬನ್ ಬಾಬಡಂತೂ ನಿಶ್ಚಯ ಇತ್ತದೇ ಉಂಡು. ಆಯ್ತ ಚಿನ್ನ ಮಾತೆರ್ಲ ಬಾಬನು ಗುರುತು ಮಲ್ತದ ಬಾಬನ ಜೋಕ್ಲಾದುಲ್ಲೇರು. ಬೊಕ್ಕ ಇಡೀಗ್ಲ ಬಾಬನೊಟ್ಟಿಗೆ ಮಿಲನ ಮಲ್ಪೆರ ವೈದ್ಯರು. ಬಾಬಡ ಪ್ರತಿಯೊಂಜಿ ಬಾಲೆಗ್ ಅಟೂಟ ನಿಶ್ಚಯ ಉಂಡು. ಆಂಡ ಬಾಬನ ಜೊತೆ ಉಂಡು ಬೇತೆ ನಿಶ್ಚಯಲ ಪಕ್ಕ ಉಪ್ಪೊಡಾಪುಂಡು. ಅವು ಆದುಂಡು ಸ್ವಯಂನ ಪ್ರತಿ ನಿಶ್ಚಯ, ಜೊತೆಟು ರಾಮಡು ನಿಶ್ಚಯ, ಬೊಕ್ಕ ಪರಿವಾರಡು ನಿಶ್ಚಯ. ಈ ನಾಲ್ಕು ಪ್ರಕಾರದ ನಿಶ್ಚಯಡು ಪಕ್ಕ ಉಪ್ಪುಡು. ಪಂಡ ನಿಶ್ಚಯ ಬುದ್ಧಿ ವಿಜಯಂತಿ ಅವಡಾಪುಂಡು. ಐನರದವರ ಪರಿಶೀಲನೆ ಮಲ್ತಲ್ಲ ಈ ನಾಲ್ಕು ವಿಷಯಡು ಪಕ್ಕಾ ಉಲ್ಲೇನೆ. ಬಾಬಡಂತೂ ಮಾತ್ರಲ ಪನ್ಪೇರು ಬಾಬಾ ಎನ್ನಾರು ಬೊಕ್ಕ ಯಾನು ಬಾಬನ ಸ್ವಂತ ಅದುಲ್ಲೆ. ಬಾಬನ ಎನ್ನಾರು ಪಂದ್ ಪಂಡದು ಬಾಬನ ಅಧಿಕಾರನು ಪ್ರಾಪ್ತಿ ಮಲ್ತೊಂಡು. ಸದಾ ಬಾಬನ ಮೂಲಕ ಅಧಿಕಾರಿಯಾದ ಸರ್ವ ಖಜಾನೆಲೆಗೆ ಅಧಿಕಾರಿಯಾದ ಬಿಡ್ತಾರೆ. ಇಂದೇತ ಜೊತೆಟು ಸ್ವಯಂನ ಪ್ರತಿಲ ಸಹ ನಿಶ್ಚಯದ ಅವಶ್ಯಕತೆ ಉಂಟು. ದೇಗಿ ಒಂಜು ವೇಳೆ ಸ್ವಯಂಡು ನಿಶ್ಚಯ ಇಜ್ಜಂದಿತ್ತನ ಹೃದಯ ವಿದೀರ್ಣಾಗಿ ಬಿಡ್ಪಾರು. ಸ್ವಯಂಡು ನಿಶ್ಚಯ ಇಂದ್ರಿಯಾದುಂಡು. ಏನ್ ಬಾಬನ ಮೂಲಕ ಸಮಾನಧಾರಿಯಾದುಲ್ಲೆ, ಸ್ವರಾಜ್ಯ ಅಧಿಕಾರಿಯಾದುಲ್ಲೆ. ಸ್ವಯಂ ಬಾಬನೇ ಎಂಗ್ ಎದೊಂಜಿ ಸ್ವಮಾನನು ಕೊಡ್ತೇರು. ಒಂಜೊಂಜಿ ಸ್ವಮಾನನು ಸ್ಮೃತಿಟ್ಟು ಕನೈನೆ ಆಂಡ ಏತೊಂಜಿ ನಶೆಯರು. ಇತ್ಯದ ದಿನಕುಲಡಿ ಎರಗಾಂಡಲ ಒವ್ವೇ ಬಿರುದು ದಿಕ್ಕಿನಿಂದಿತ್ತಂಡ ಇಂದು ಎನ್ನ ಭಾಗ್ಯ ಬಂದು ತೀರುವೆರು. ಆಂಡ ನಿಕುಲು ಜೋಕ್ಲೆಗಂತೂ ಒಂಜೊಂಜಿ ಸ್ವಮಾನವನ್ನು ಏರು ಕೊಡ್ತೇರು. ಸ್ವಯಂ ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯನ ಸ್ವಮಾನಧಾರಿಯಾದ ಮಲ್ತದಿರು. ಒಂಜೊಂಜಿ ಸ್ವಮಾನದ ನೆನಪು ಮಲ್ತೊಂದು ಖುಷಿಟ್ಟು ರಾಪೇರು. ಐನದವರ ಸ್ವಯಂಲ ಸಹ ಸದಾ ನಿಶ್ಚಯದ ನಶೆ ಉಪ್ಪುಂಡು. ಏನ್ ಬಾಬನ ಮೂಲಕ ಸ್ವರಾಜ್ಯಾಧಿಕಾರಿ ಸ್ವಮಾನಧಾರಿ ಕೋಟಿಡು ಕೆಲವು ಆತ್ಮಡ ಏನ್ ಆತ್ಮ ಆದುಲ್ಲೆ ಎಂಚ ಬಾಬಡ ನಿಶ್ಚಯ ಉಂಡು. ಆಯ್ತು ಜೊತೆ ಸ್ವಯಂನ ಪ್ರತಿಲ ಸಹ ನಿಶ್ಚಯದ ಅವಶ್ಯಕತೆ ಉಂಟು. ದೇಪಂಡ ಸ್ವಯಂಡು ನಿಶ್ಚಯ ಇತ್ತಿನೇ ಅಂಡ ಒಲ್ಪ ನಿಶ್ಚಯ ಉಂಟು. ಅಲ್ಪ ಪ್ರತಿಯೊಂಜಿ ಕರ್ಮಡು ನಿಶ್ಚಯ ಬುದ್ಧಿ ಪಂಡ ಸಮಾನಧಾರಿ ವಿಜಯದು. ನಿಶ್ಚಯದ ಅರ್ಥನೆ ಅದುಂಡು ಸಫಲತೆ. ಈ ರೀತಿ ಹೆಜ್ಜೆ ಎಂಕ್ಲೆಗ್ ಬಾಬನ ಮಿತ್ತು ನಿಶ್ಚಯ ಉಂಡು. ಅವು ಅಂತೂ ಮಸ್ತ್ ಎಡ್ಡೆವು. ಅಂಡ ಜೊತೆಗೆ ಸ್ವಯಂನ ನಶೆಲ ಸಹ ಯಾನು ಏರು ಪನ್ಪುನಿತ ಅವಶ್ಯಕತೆ ಉಂಟು. ಒಂಜೊಂಜಿ ಸಮಾನನು ನೆನಪು ಮಲ್ತಡ ನಿಶ್ಚಯ ಬೊಕ್ಕ ನಶೆ ತಮ್ಮ ಚಲನೆ ಬೊಕ್ಕ ಚಹರಡು ತೋಚಿದು ಬರ್ಪುಂಡು. ಬೊಕ್ಕ ದುಂಬುಲ ಸಹ ತೋಜಿದು ಬರ್ಪುಂಡು. ಇಂದೇತ ಜೊತೆಟು ಮೂಜನೆತ ಪಾತೆರ ಡ್ರಾಮದ ಮಿತ್ತು ಸಹ ನಿಶ್ಚಯ ಮಸ್ತ್ ಅವಶ್ಯಕತೆ ಉಂಟು. ದೇಪಂಡ ಡ್ರಾಮಡು ಸಮಸ್ಯೆಗಳ ಸಹ ಬರ್ಪುಂಡು ಬೊಕ್ಕ ಸಫಲತೆಲ ಸಹ. ಒಂಜಿ ವೇಳೆ ಡ್ರಾಮಡು ಪಕ್ಕ ನಿಶ್ಚಯ ಇತ್ತಿಂದ ಡ್ರಾಮದ ನಿಶ್ಚಯಡು ಏರು ನಿಶ್ಚಯ ಬುದ್ಧಿತಕ್ಲಾದ ಪೇರು. ಆಕಲು ಸಮಸ್ಯೆಯನ್ನು ಸಮಾಧಾನ ರೂಪಡು ಬದಲಾವಣೆ ಮಲ್ಪೇರು. ದೇಪನ ನಿಶ್ಚಯ ಅರ್ಥಾತ್ ವಿಷಯ ಐನದವರ ಏರ್ನ ಮಿತ್ತು ವಿಜಯ ಅದು ಪೇರು ಪರಿವರ್ತನೆ ಮಲ್ಪುನಿಟ್ಟು ಒಂಜಿ ಸೆಕೆಂಡ್ ಸಮಸ್ಯೆ ಪರಿವರ್ತನೆ ಆದ ಸಮಾಧಾನ ಸ್ವರೂಪ ಅದು ಬಿಡ್ಕೊಂಡು. ಹಲ್ಚಲ್ದ ಬರಪುಜಿ ಅಚಲಾದು ಪೇರು ದೇಪಂಡ ಡ್ರಾಮದ ಜ್ಞಾನದ ಅಡೋಲ ಅಚೋಲ ಅಚಲಾದು ಪುರುಪೇರು. ಈ ನಿಶ್ಚಯ ಉಪ್ಪುಂಡು ಯಾನೆ ಕಲ್ಪದ ಸುರುಕು ಸಹ ಸಮಾಧಾನ ಸ್ವರೂಪ ಪಂಡ ಸಫಲ ಆತ್ಮಾದುಲ್ಲೆ ಆದುಲ್ಲೆ ಬೊಕ್ಕ ಕಲ್ಪೊಡ್ದು ಬೊಕ್ಕಲ ಸಹ ಯಾನೆ ಆಪೆ ಐನಿರ್ದವರ ಈ ನಶೆ ಡ್ರಾಮದ ನಿಶ್ಚಯ ಪಕ್ಕ ಮಲ್ಪು ಹೆಮ್ಮೆ ಉಪ್ಪುಂಡು ನಶೆ ಉಪ್ಪುಂಡು ಯಾನೆ ಆದುಲ್ಲೆ ಯಾನೆ ಆದುಲ್ಲೆ ಬೊಕ್ಕ ಯಾನೆ ಆಪೆ ಐನಿರ್ದವರ ಈ ಪುರುಷಾರ್ಥಿ ಜೀವನಡು ಡ್ರಾಮದ ನಿಶ್ಚಯದ ಅವಶ್ಯಕತೆ ಉಂಡು. ಬೊಕ್ಕ ಜೊತೆಟ್ಟು ನಾಲ್ನೇದು ಪರಿವಾರದ ಮಿತ್ತು ನಿಶ್ಚಯ ದೇಪಂಡ ಬಾಬಾ ಬತ್ತಿ ಕೂಡಲೇ ಪರಿವಾರಗೂ ಜನ್ಮ ಕೊರಿಯರು ಐನರ್ದವರ ಎಂಚ ಬಾಬಡ ನಿಶ್ಚಯ ಉಂಡು ಅಂಚನೆ ಪರಿವಾರ ನಿಶ್ಚಯದ ಅವಶ್ಯಕತೆ ಉಂಟು. ದೇಪಂಡ ಪರಿವಾರ ಏರ್ನಾದುಂಡು ಬೊಕ್ಕ ಈತ ಮಲ್ಲ ಪರಿವಾರ ಬೇತೇರ್ನಾಯರ ಸಾಧ್ಯ. ಐನರ್ದವರ ಪರಿವಾರದ ನಿಶ್ಚಯಲ ಮಸ್ತ್ ಅವಶ್ಯವಾದುಂಡು. ದೇಪಂಡ ಈತ ಮಲ್ಲ ಪರಿವಾರದ ನಿಶ್ಚಯ ಏರ್ನ ಉಂಟು. ನಿಕ್ಲು ಇಡೀ ವಿಶ್ವಡು ಏತೆ ಪರಿವಾರನು ಪರಿಶೀಲನೆ ಮಲ್ಪಲೆ ಏರ್ನುಂಟು. ಪರಿವಾರದ ರೀತಿರ್ದು ಒವ್ವೆ ಡಿವೈನ್ ಫಾದರ್ನಲ್ಲ ಸಹ ಇಚ್ಚಿ ಅಲ್ಪ ಅನುಯಾಯಿಲು ಉಲ್ಲೇರು ಉಲ್ಪ ಪರಿವಾರ ಉಂಡು. ಪರಿವಾರದ ಜೊತೆನೆ ಸೇವೆ ಸಂಬಂಧ ಎಂಗ್ಲಂತೂ ಭಾವನೆ ಜೊತೆಟೆ ಸಂಬಂಧ ಉಂಡು. ಪರಿವಾರದ ಜೊತೆಟೆ ಇಚ್ಚಿ ಬಂದಿತ್ತ ನೆಂಚಿನಾಡು. ಈ ರೀತಿಯತ್ತು ಪರಿವಾರದ ನಿಶ್ಚಯ ಅಂತೂ ತಮ್ಮದೇ 21 ಜನ್ಮಗಳು ನಡಪುಡು ತೆರಿದರತ್ತೆ. ಪರಿವಾರದ ಜೊತೆಗೆ ಸಂಬಂಧಡು ಬರ್ಪುನೆಡ್ದವರ ತೆರಿಯುಂಡು ಯಾನ್ ಈತು ಮಲ್ಲ ಪರಿವಾರಡು ಮಾತನೊಟ್ಟಿಗೆ ನಿಶ್ಚಯ ಬುದ್ಧಿಯಾದ ನಡತೊಂದುರ್ಲೆ. ಪರಿವಾರದು ನಡಪೆರೆ ಈ ಗಮನ ಕೊರಡಾಪುಂಡು. ಪರಿವಾರಡು ಪ್ರತಿಯೊರಿಯನ ಸಂಸ್ಕಾರ ಬೇತೆ ಬೇತೆಯಾದುಂಡು ಬೊಕ್ಕ ಬೇತೆಯಾದುಂಡು ತಮ್ಮ ನೆನಪಾರ್ಥ ಆದುಂಡು. ಮಾಲೆ ಮಾಲೆಡ್ತುಲೆ ಸುರೂತ ನಂಬರ್ ಒಲ್ಪ ಬೊಕ್ಕ ಒಲ್ಪ 180 ನಂಬರ್. ದೇಪಂಡ ಪರಿವಾರಡು ಬೇತೆ ಬೇತೆ ಸಂಸ್ಕಾರ ಉಂಡು. ಐನರ್ದವರ ಈತು ಮಲ್ಲ ಪರಿವಾರಡು ನಡತೊಂದು ಸಂಸ್ಕಾರನು ತೆರಿದು ಪರಸ್ಪರ ಪಂಡ ಒರೇ ಕೊರಿ ಒಂಜಿ ಪರಿವಾರ ಒಂಜಿ ಬಾಬಾ ಒಂಜಿ ರಾಜ್ಯ ಐನರ್ದವರ ಒಂಜಾದ ನಡಪೊಡು. ಪರಿವಾರಡು ಎಂಚ ಮಲ್ಲ ಪರಿವಾರ ಉಂಡು ಅಂಜನೆ ಒರೇ ಕೊರಿ ಮಲ್ಲ ಹೃದಯ ಪ್ರತಿಯೊರಿನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆದ ಸ್ಥಿತಿಟ್ ಸ್ಥಿತಾದ ನಡಪೊಡು. ತೇಪಂಡ ಪರಿವಾರದ ಮಧ್ಯಡೆ ಸಂಸ್ಕಾರ ಸ್ವಭಾವ ವರ್ಪುಂಡು. ಅಂಡ ಕೆಲವರು ತೆರಿವಿರು ಪರಿವಾರುಡು ಇಂಚಿನುಂಡು ಬಾಬನ ಜೊತೆಯಂತುಂಡು. ಅಂಡ ಮುಲ್ಪ ಧರ್ಮ ಬೊಕ್ಕ ರಾಜ್ಯ ರಡ್ಡುಲ ಸ್ಥಾಪನೆಯಾದುಂಡು. ಕೇವಲ ಧರ್ಮತ್ತು ಬೇತೆ ಏರ್ ಮಾತ ಧರ್ಮ ಪಿತರು ಬೈದಿರಕು ನಾವು ಕೇವಲ ಧರ್ಮ ಉಂಟು ರಾಜ್ಯ ಇಚ್ಛೆ ಮುಲ್ಪಂತುನಿಗಳು ಮಾತ್ರ ರಾಜ್ಯನು ಮಲ್ಪಡು. ಅಪಗ ರಾಜ್ಯಡು ಪರಿವಾರದ ಅವಶ್ಯಕತೆ ಉಪ್ಪುಂಡು. ಬೊಕ್ಕ 21 ಜನ್ಮಲು ಭಿನ್ನ ಭಿನ್ನ ರೂಪದ ಪರಿವಾರದ ಜೊತೆನೆ ಉಪ್ಪಡ ಪರಿವಾರವನ್ನು ಬರೆದು ಒಲ್ಪಗುಲ ಪಾರೆ ಸಾಧ್ಯ ಜೈನದ ಪರಿಶೀಲನೆ ಮಲ್ಪಲೆ ಬಾಬಾ ಗೊತ್ತುಂಡು ಎಂಕು ಗೊತ್ತುಂಡು ಬಂದು ತೆರಿಯರಬಲ್ಲಿ. ಬಾಬನೊಟ್ಟಿಗೆನೆ ಕೆಲಸ ಉಂಡು. ಅಂಡ ಒಂಜಿ ವೆಲಿ 4 ನಿಶ್ಚಯಡು ಒಂಜಿ ನಿಶ್ಚಯ ಕಡಿಮೆ ಇತ್ತಂಡಲ ಹಲ್ಚಡ್ಡ ಬದು ಉಲ್ಪರು. ಸೇವೆದ ಜೊತೆಗಾರರು ಬಾಬಂತು ಸಕಾಸ ಕೊರ್ಪುನಾರಾದುಲ್ಲಿರಾಂಡ ಜೊತೆಗಾರರು ಏರಾದುಲ್ಲಿರು. ಸಾಕಾರಡು ಜೊತೆಗಾರರಂತೂ ಪರಿವಾರವಾದುಂಡು. ಐನರ್ದವರ ಬಾಬಾ ತೂತೆರು ಮೂಜಿ ನಿಶ್ಚಯಡು ಮೆಜಾರಿಟಿ ಸರಿಯಾದ ನಡೆದೊಂದುರ್ಲಿರು. ಅಂಡ ಪರಿವಾರದ ಜೊತೆಟು ನಿಭಾಯಿಸವನ ಸಂಸ್ಕಾರ ದೊಟ್ಟಿಗೆ ಹೊಂದಿಕೆಯಾದ ಪೂಜೆ ಪಂಡ ಹೊಂದಿಕೆಯಾದಪ್ಪು ನಾವು ಒರಿಯನೊರಿಯನ ಕಲ್ಯಾಣದ ಭಾವನೆ ಹಿಡಿದು ತೂಪು ನಾವು ಬೊಕ್ಕ ನಡಪು ನಾವು ಇಂದೆಟ್ಟು ಕೆಲವು ಜೋಕುಲು ಯಥ ಶಕ್ತಿಯಾದ ಉಡುಪಿರು. ಅಂಡ ಬಾಬಾ ತೂವೊಂದುಲ್ಲಿರು ಏರು ಪರಿವಾರದ ನಿಶ್ಚಯದ ಜ್ಞಾನಪೂರ್ಣ ಅದು ಸದಾ ಬಾಬನ ಸಮಾನ ಸಾಕ್ಷಿತನದ ಸ್ಥಿತಿಲಿ ಜೊತೆಟು ಬರ್ಪಿರು ಉಪ್ಪಿರು ಅಕುಲೆ ನಂಬರ್ 1 ಅತನ ನಂಬರ್ 1 ಡಿವಿಜನ್ ಬರ್ಪಿರು. ಆಯ್ನದವರ ಪರಿಶೀಲನೆ ಮಲ್ಪಲೆ ಭಾವ ಸ್ವಭಾವಲು ಪರಿವಾರುಡು ಬರ್ಪುಂಡು. ಆಯ್ನದವರ ಇಲ್ಲಿಯ ಎಲೆಲ್ಲಿಯ ತಪ್ಪುಲ್ಲ ಸಹ ಆಪುಂಡು ವಿಘ್ನಲ್ಲ ಬರ್ಪುಂಡು ಅವು ಪರಿವಾರದ ಸಂಬಂಧಡೆ ಬರ್ಪುಂಡು. ಆಯ್ನದವರ ಮಾತೆರದಲ ಅವಶ್ಯಕತೆ ಪರಿವಾರದ ಸಂಬಂಧಡೆ ಉತ್ತೀರ್ಣ ಅವಡಾಪುಂಡು. ಒಂಜಿ ವೇಳೆ ಪರಿವಾರಡು ನಡಪುನೆಟ್ಟು ಸಂಭಾಯಿಸನಟ್ಟು ಹೂವೆ ಕೊರತೆ ಇತ್ತಂಡ ಆ ವಿಘ್ನ ಎಲ್ಲಿಯಾದುಪ್ಪಡ ತನ್ನ ಮಲ್ಲಾದುಪ್ಪಡಂಡ ಬೇಜಾರು ಮಲ್ಪುಂಡು. ಇಂದು ದ್ಯಾಗ್ ಇಂದು ಎಂಚ ಪರಿವಾರದ ಸಂಬಂಧಡು ಬರ್ಪುಂಡು. ಆಯ್ನದವರ ದ್ಯಾಗ್ ಪನ್ಪುನಕ್ಕೆ ಬದಲಾದ ದ್ಯಾಗ್ ಪಂಡವಲ್ಲಿ ಅಂಡ ಎಂಕುಲು ಒಟ್ಟಾದ ನಡಪೋಡು ಪರಿವಾರದ ಪ್ರೀತಿಯಲ್ಲಿ ನಿಭಾವಣೆ ಮಲ್ಪಡಾಪುಂಡು. ದಯಪಂಡ ಇದು ಬಾಬನ ಪರಿವಾರವಾದುಂಡು, ಭಗವಂತನ ಪರಿವಾರವಾದುಂಡು, ಲೌಕಿಕ ಪರಿವಾರತ್ತು ನಶೆಪ್ಪೋಡು. ವಾಹು ಬಾಬಾ, ವಾಹು ಡ್ರಾಮಾ, ವಾಹು ಯಾನು ಬೊಕ್ಕ ವಾಹು ಪರಿವಾರ ಸರಿಯೇ ಪರಿಶೀಲನೆ ಮಲ್ತೊಂದುಲ್ಲರ. ನಾಲೆಟ್ಲ ಉತ್ತೀರ್ಣ ಆದುಲ್ಲರ, ಒಂಜೆಟ್ಲ ಕಡಿಮೆ ಇಜ್ಜಿ ಪರಿಶೀಲನೆ ಮಲ್ತೊಲ್ಲೆ. ಇತ್ತೆತ್ತೆ ಪರಿಶೀಲನೆ ಮಲ್ತದು ಮಲ್ಪುಲೆ. ದಯಪಂಡ ವಿಜಯಪ್ಪನ ಸಾಧನೆ ಇದು ಆದುಂಡು. ಪರಿವಾರದ ಮಧ್ಯ ಸಂಸ್ಕಾರಗಳು ಬಿದೈ ಬರಪುಂಡು ಬೊಕ್ಕ ಆ ಸಂಸ್ಕಾರಕ್ಕೂ ಹೊಂದಿಕೆಯ ಒಂದು ಅಕ್ಲೆಲ್ಲ ಪರಿವರ್ತನೆ ಮಲ್ತೊಂಡು ಬೊಕ್ಕ ಪರಿವಾರವನ್ನ ಸಹ ಈತ ಶ್ರೇಷ್ಠ ದೃಷ್ಟಿರ್ದು ತೂವಡು. ಬಾಪ್ತಾದ ಸುರುಕು ತೆರಿಪದಿರು ಬಾಪ್ತಾದ ಕಡೇತ ಬಾಲೆಲ್ಲ ಸಹ ಅತಿ ಭಾಗ್ಯಶಾಲಿ ಬಂದು ತಿರುವಿರು. ದೈ ಭಗವಂತನ ಗುರುತು ಮಲ್ಪನೋ ಸಾಧಾರಣ ರೂಪಡು ಬಾಬನ ಗುರುತು ಮಲ್ಪನು ಈ ರೀತಿ ಮಲ್ಲ ಮಲ್ಲ ಮಹಾತ್ಮರ್ಲ ಸಹ ಗುರುತು ಮಲ್ಪರೆ ಸಾರ್ಥಿಜ್ಜಂಡ ಬಾಪ್ತಾದನ ಕಡೇತ ಬಾಲೆಲ್ಲ ಸಹ ಎನ್ನ ಬಾಬಾ ಪನ್ಪೇರು. ಹೃದಯದ ಎನ್ನ ಬಾಬಾ ಬಂದು ಪನ್ಪೇರು. ಐನಿಡ್ದವರ ಬಾಪ್ತಾದ ಎಂಚ ಬಾಲ್ಯದ ವಿಶೇಷತೆಯನ್ನೆಲ್ಲ ತೂದು ಜೋಕ್ಲಿಗೆ ಮಸ್ತ್ ಪ್ರೀತಿ ನೆನಪು ಪ್ರೀತಿ ಕೊರ್ಪೇರು. ಅಂಚನೆ ಕಡೇತ ಬಾಲೆಗೆಲ್ಲ ಸಹ ಕೊರ್ಪೇರು. ಐನಿಡ್ದವರ ಪರಿಶೀಲನೆ ಮಲ್ಪಲೆ ಮೂಜೆಟ್ಟು ಸರಿಯಾದುಲ್ಲರ, ಅತ್ತನ್ನ ನಾಲೆಟ್ಟು ಸರಿ ಉಲ್ಲರ, ಅತ್ತನ್ನ ರಡ್ಡೆಟ್ಟು ಸರಿ ಉಲ್ಲರ, ಅತ್ತನ್ನ ಒಂಜೆಟ್ಟು ಸರಿ ಉಲ್ಲರ ಪರಿಶೀಲನೆ ಮಲ್ತದಾರ. ಪರಿಶೀಲನೆ ಮಲ್ತದಾರ ಏರು ತೆರಿವೇರು. ನಾಲೆಟ್ಲ ಯಾನೆ ನಾಲು ನಿಶ್ಚಯಡು ಬಾಬಾ ನಿಕುಲು ಡ್ರಾಮಾ ಬೊಕ್ಕ ಪರಿವಾರ ನಾಲು ನಿಶ್ಚಯಡು ಸರಿಯುಲ್ಲೆ ಪನ್ಪುನಕುಲು ಕೈದೆರ್ಪಲೆ. ಸರಿಯಾದುಲ್ಲರ ಎಡ್ಡ ವಿಷಯ ಸರಿ ಉಲ್ಲರ ಪರೀಕ್ಷೆ ತೆತೊನ್ನೆ ಆಂಡ್ ಕೈಂದೆರ್ಪಲೆ. ಎಡ್ಡವು ಪರಿವಾರಡು ಉತ್ತೀರ್ಣ ಆದುಲ್ಲರ ಪರಿವಾರದ ಸಂಬಂಧಡು ಬರಡು. ದಯಪಂಡ ಪರಿವಾರನು ಬುಡ್ದು ಒಡೆಗಿಲ ಪೋಪುಜೇರು ಉಪ್ಪೊಡಾಪುಂಡು ನಿಭಾವಣೆ ಮಲ್ಪೊಡು. ಐನರ್ದವರಿಂದ ಉತ್ತೀರ್ಣ ಆದುಲ್ಲರ. ಕೆಲವೊಂದು ಸಾರಿ ಈ ರೀತಿ ಬರ್ಕೊಂಡು ಈ ರೀತಿ ಯಾವೊಂದು ಎತ್ತಂಡ ಮಸ್ತ್ ಎಡ್ಡೆ ಒಂದಿತ್ತದು ಈ ರೀತಿ ದೇಹಕ್ಕೆ ಮಲ್ತು ಮಲ್ಪಿರು ಇಂದು ದೇಹಕ್ಕೆ ಹಾಕೊಂಡು ಈ ಸಂಕಲ್ಪలు ಬರ್ಕೊಂಡು ಕೂಡಲೇ ಪರಿವಾರದ ನಶೆ ನಾಲು ನಿಶ್ಚಯಿತಿನಕುಲು ಏಪಲ ಸಹ ಅಂಚಿಂಚಿನ ಸಂಕಲ್ಪನ ಮಲ್ಪುಚೇರು. ಈ ರೀತಿ ದೇಹಕ್ಕೆ ಹಾಕೊಂಡು ಪಂದ್ ಸಂಕಲ್ಪಡು ಬತ್ತಂಡಲ ಸಹ ಅವು ಅಕ್ಲೇನು ಇದು ದೇಹಕ್ಕೆ ಇಂಚಿನ ಬಂದು ಗದ್ದ ಇರಬಲ್ಲಿ ಮೂಡು ಬದಲಾಯಿರಬಲ್ಲಿ ಇದಕ್ಕೆ ನಾಲೆಟ್ಲ ಉತ್ತೀರ್ಣ ಅವಡು ಪಂದು ಪನುಡಾಪುಂಡು. ಕೈನಂತು ದೆರ್ತದಾರು ಬಾಪ್ತಾದಗು ಖುಷಿ ಮಲ್ತಾರು. ಅಂಡ ಬಾಪ್ತಾದಗು ಈ ಪರಿವಾರದ ಪಾತೆರದಾದುಂಡು ಐಟು ಕೆಲವೊಂದು ಸರಿ ಪಾತೆರನು ಕೇನೋಡಾಪುಂಡು ತೂವಡಾಪುಂಡು. ಸಂಪೂರ್ಣ ವಿಶಾಲ ಹೃದಯ ಅದು ಮಾತೆರನ ಶುಭ ಭಾವನೆ ಶುಭ ಕಾಮನೆ ಹಿಡ್ದು ಸರಿ ಮಲ್ಪೊಡು. ದಯಪಂಡ ಪರಿವಾರ ಉಪ್ಪುನ ಒಂಜಿ ಒಂಜಿ ಮತ ದಕ್ಲಾದ ನಡಪೊಡು ಬೊಕ್ಕ ನಡಪೌಡು ಕೇವಲ ನಡಪುನತ್ ನಡಪೇರ ಬೋಡು. ಐನರ್ದವರ ಬಾಪ್ತಾದ ಈ ಪಾತೆರದ ಪ್ರತಿ ಗಮನ ಸೆಳೆಯುವುದುಲ್ಲದು. ಪರಿವಾರಡು ಒವ್ವೆ ಏರುಪೇರುಡು ಉತ್ತೀರ್ಣ ಆದುಪ್ಪರು ವ್ಯರ್ಥ ನಡಪುಜಿ ಪನ್ಪುನಕುಲು ಬೇತಕ್ಲೆಲ್ಲ ಈ ರೀತಿ ಮಲ್ಪೊಡಾಪುಂಡು. ಇತ್ತೆಂತ ನಿಕುಲು ನಿಕುಲ್ನ ಸೇವಾ ಕೇಂದ್ರಡು ಎತ್ತು ಜನ ಉಪ್ಪರು ಎಚ್ಚ ಪಂಡ 25 30 ಉಪ್ಪು ಈತ ಎತ್ತು ಅಂಡ ತೆರಿಲೆ ಮಲ್ಲ ಸೇವಾ ಕೇಂದ್ರ ಪಂಡ ಇಟ್ಲ 50 ಅಜಿಪ ಎಡ್ಡೆವು ಹೆಚ್ಚ ಪಂಡ 100 ಪಂದುಲ ತೆರಿಯುಲ್ಲೆ. ಈತಂತೂ ಉಪ್ಪುಜೀರು ಅಂಡ ತೆರಿಯುಲ್ಲೆ. ಐನರ್ದವರ ಬಾಪ್ತಾದ ಮಾತ ಸೇವಾ ಕೇಂದ್ರದ ಜೋಕ್ಲೆಗ್ ಕಡೆ ತಕ್ಲ ಆದಿತ್ತಂಡಲ ಸಹ ಅಕ್ಲೆಗ್ ಪ್ರಿಯರು ಪಂದು ಪಂಡದು ನಡಪುದು. ಬೊಕ ಪ್ರೀತಿಗೆ ಗುರುತಾದ ನಿತ್ಯಲ ಬಾಪ್ತಾದ ನೆನಪು ಪ್ರೀತಿ ನೆಂಚಿನ ಕೊರ್ಪೇರು. ಮಧುರಾತಿ ಮಧುರ ಮೊಕಲು ಕೈಪೆಯಾದುಲ್ಲೇರು ಪಂದು ಗೊತ್ತುಂಡು ಅಂಡಲ ಮಧುರರು ಬೊಕ್ಕ ಕೈಪೆಯನಕುಲು ಪಂದು ಪಾಂಡಲ ನೆನಪು ಪ್ರೀತಿನ ಕೊರ್ತೇರು. ಅರೆ ಅಕ್ಲೆಲ್ಲ ಸಹ ಮುತ್ತಾದು ಪುನಕುಲು ಪಂದ ಪನ್ಪೇರು. ಕೇವಲ ಪನ್ಪುನ ತಾಂಡ ಎನ್ನ ಬಾಲೆ ಅದುಂಡು ಎನ್ನವು ಪನ್ಪುನ ಭಾವಡ್ದು ನಡಪೊಡಾಪುಂಡು. ದೇಪಂಡ ಡ್ರಾಮಡು ಮಾಲೆಡು ಮಾತಲ ಒಂಜಿ ನಂಬರ್ಡು ಪೂಜೆರಿಂದು ಫಲಿತಾಂಶ ಆದುಂಡು. ಸಂಸ್ಕಾರಗಳು ಬೇತೆ ಬೇತೆ ಆದಪುಂಡು ಅಪಗ ಆವಡೆ ಆಪುಂಡು. ಇಜ್ಜಂದಿತ್ತನ ಮಾತೆಲ್ಲ ರಾಜಾದ ಉಡ್ಪಿರು ಪ್ರಜೆಕುಲ್ಲ ಏರಾಪುನವು ರಾಜ್ಯನು ಏರ್ನ ಮಿತ್ತು ಮಲ್ಪುನವು ಎಡ್ಡೆ ಪ್ರಜೆಕುಲ್ಲ ಸಹ ಬೋಡು ರಾಯಲ್ ರಾಜಧಾನಿ ಅತ್ತೆ. ಈ ರೀತಿ ಪ್ರತಿಯೊರ್ಲ ನಿಕ್ಲೆ ನಿಕ್ಲು ಪರಿಶೀಲನೆ ಮಲ್ತೊನ್ನು. ಪರಿವಾರುಡು ಉವಿ ಪಾತೆರುಡು ಹಾಲು ಸಂಸ್ಕಾರ ಉಂಡು. ಅಂಡ ಎನ್ನ ಸಂಸ್ಕಾರ ಎಂಚಿನಾದುಂಡು ಒಂಚು ವೇಳೆ ಹಾಲನ್ನು ತೂದು ಎನ್ನ ಸಂಸ್ಕಾರ ಹಾಳನ್ನು ಪಂದು ಯಾನ್ಲ ಸಹ ಆಲಾದ ಬುಡಿಯೆ ಹಾಲ್ದಕುಲು ಎಡ್ಡೆ ದಕಲೆನ್ಲ ಹಾಲು ಮಲ್ತು ಬಿಡ್ಪೇರು, ಬದಲಾವಣೆ ಮಲ್ತು ಬಿಡ್ಪೇರು. ಬಾಬಾ ಸ್ಥಾಪನೆದ ಸಮಯಡು 350 400 ಜನನ ಒಟ್ಟಿಗೆ ಸಂಭಾಳನೆ ಮಲ್ತೇರು. ಇತ್ತೆ ಈತ್ ಜನ ಪರಿವಾರ ಇತ್ತೆ ಈತ್ ಜನ ಒಟ್ಟಿಗೆ ಎಪ್ಪುನಂಚಿನ ಪರಿವಾರ ಅಂತ ಇಜ್ಜಿ. ಕರ್ತವ್ಯ ಬೇತೆ ಬೇತೆ ಉಂಡು ಅಂಡ ಅವು ಕರ್ತವ್ಯ ಅದುಂಡು ಬೊಕ್ಕ ಪರಿವಾರಡು ಕರ್ತವ್ಯ ಉಂಡು. ಲೌಕಿಕ ಪರಿವಾರ ಲೌಕಿಕ ಕರ್ತವ್ಯ ಲೌಕಿಕ ರೀತಿರ್ದು ದಿನಚರಿಯನ್ನು ಕಲಿವು ನಾವು ಪನ್ಪುನ ರೀತಿಯತ್ತು. ಬೇತೆ ಬೊಕ್ಕ ಪ್ರಿಯ ಪರಿವಾರವಾದುಂಡು ಇದೆಟ್ಟು ಬೇಜಾರಾಪು ನಾವು 5 ಬೊಕ್ಕ ನೆಪ್ಪುಕ್ಲೇನು ಕೊರ್ಪೇರು. ಮೊಕ್ಕಳು ಮಲ್ತೇರು ಅಪಗ ಇಂಚಾಂಡು ಇಂಚ ಮಲ್ಪೆರೆಗು ಇಂಚಾಂಡು ಅಂಡ ಬಾಬಾ ದುಂಬುಲ ಸಹ ಇತ್ತೆ ವಿರೋಧ ಇಜ್ಜಾಂಡು ದಾನೆ ಬಾಬಾರ್ದು ದೂರ ಪೋಯಿರತ್ತೆ ಇಂದು ವಿರೋಧ ಆಂಡತ್ತೆ. ಆಂಡಲ ಬಾಬಾ ಪಂಡೇರು ಏರೆ ಪಿದರ್ದು ಪೋಯರು ಬಂದಿತ್ತಂಡಲ ಟೋಳಿನ ಕಡಪದು ಕೊರ್ಲೆ ಅಕ್ಲೇನು ಲೆಪ್ಪೆರ ಪ್ರಯತ್ನ ಮಲ್ಪಲೆ ಅಕ್ಲ ಸೇವೆ ಮಲ್ಪಲೆ ನೆನಪುನು ಕನಪಲೆ ಪಂದು ಪಣಂದಿತ್ತೇರು. ಈ ರೀತಿ 4 ನಿಶ್ಚಯ ಇತ್ತಿನಕ್ಲ ಉತ್ತೀರ್ಣ ಅವಡೆ ಅತ್ತ ಮೂಜೆಟ್ಟೆ ರಡ್ಡೆಟ್ಟು ಆಪುನನೆ ನಂಬರ್ 1 ಆವಡು. ಇಂದೆಕಾದು ವಿನಾಶದ ತೈರ್ಯ ಒಂದು ಇತ್ತಂಡಲ ಸಹ ಇತ್ತ ವಿನಾಶನ ತಡೆಪಡಾದುಂಡು. ಪ್ರಕೃತಿಲ ಸಹ ಬಾಬನ ಕೈತಲ್ ಬರ್ಪುಂಡು ಎಂಕು ಮಸ್ತ್ ಹೊರೆ ಪುದೆಯಾದ ಬುರ್ತುಂಡು ಬಂದು ಪ್ರಕೃತಿಲ ಸಹ ಪನ್ಪುಂಡು. ಪ್ರಕೃತಿಲ ಸಹ ಪುದೆತ್ತು ಮುಕ್ತಾಯರ ಇಷ್ಟ ಮಲ್ಪುಂಡು. ಮಾಯ ಸಹ ಪನ್ಪುಂಡು ಎಂಕು ಗೊತ್ತುಂಡು ಎನ್ನ ಪಾತ್ರ ಇತ್ತೆ ಪೋಂದುಂಡು. ಅಂಡ ಬ್ರಾಹ್ಮಣ ಪರಿವಾರಡು ಇಂಚಿನ ಜೋಕುಲ ಸಹ ಉಳ್ಳಿರು ಎಲ್ಲಿ ಪಾತೆರೊಡ್ಲ ಎನ್ನ ಜೊತೆಗಾರ ಅದು ಉಡುಪೇರು ಏನನ್ನು ಕುಲ್ಲದು ಉಡುಪೇರು. ಐನದವರ ತಮ್ಮ ರಾಜ್ಯವನ್ನು ಕನಪುನೆಟ್ಟಿ ಈ 4 ನಿಶ್ಚಯ ಪರ್ಸೆಂಟೇಜ್ ಉಂಡು. ಐನದವರ ಸಮಯ ಉಂತುದು ಉಂತೊಂದುಂಡು. ಒರಿಲೆಕನೆ ಮಾಯ ಬೊಕ್ಕ ಪ್ರಕೃತಿ ರಡ್ಡುಲ ತಯಾರಾದುಂಡು. ಇತ್ತೆ ಪಲ್ಲೆ ಆದೇಶ ಕೊರ್ಪಣನೆ ಜೋಕುಲು ಒಂಜಿ ವೇಳೆ ಎವರಡಿ ಅದಿಜ್ಜಿಂದಿತ್ತಂಡ ಮಾಯ ಬೊಕ್ಕ ಪ್ರಕೃತಿಗೆ ಆದೇಶ ಕೊರ್ಪಣನೆ ಆದೇಶ ಮಲ್ಪುನೆ ಕೈದೆರ್ಪುಲೆ ತಯಾರಾದುಲ್ಲರ. ಅಂಚನೆ ಕೈನು ದೆರ್ಪೊಡ್ಚಿ ಪೇಪರ್ ಬರ್ಪುಂಡು ಬತ್ತದೆ ಬರ್ಪುಂಡು ಪೇಪರ್ ಎವರಡಿ ಆದುಲ್ಲರ. ಈತ ಬಾಪ್ತಾದಾಗ ಪ್ರತಿಯೊಂಜಿ ಬಾಲ್ಯದ ಮಿತ್ತು ಇಂದುವೆ ಆಶೆ ಉಂಡು. ಎಂಚ ಪನ್ಪುನೇನು ಸಮಾಪ್ತಿ ಮಲ್ಪುಲೆ ಇಂಚ ಪಂದು ಮಲ್ತದು ಎಂಚ ಮಲ್ಪಾಡು ಎಂಚ ಆಪುಂಡು ಪಂದತ್ತು ಇಂಚ ಆಪುಂಡು ಎಂಚಿನ ಮಲ್ಪುನಿ ಪಂದತ್ತು ಇಂಚ ಮಲ್ಪುನವು ಈ ಆಶೆನಿ ಏಪ ಪೂರ್ಣ ಮಲ್ಪಾರು ಏತು ಸಮಯ ಬೋಡು. ದೇಪಂಡ ಮಾತೆರ್ಲ ತಯಾರಾವಡ ಆಪುಂಡು. ಒಂಚಿ ವೇಳೆ ನಿಕುಲು ತಯಾರಾಯಿರ ಪಂದು ಇತ್ತನ ಕೈದಿರ್ಪುಲೆ ಪಂಡ ಅಗಲ ಕಾರ್ಯ ಎಂಚಿನಾದುಂಡು. ಓರಿ ನನ್ನೂರಿನ ತಮ್ಮ ಸಮಾನ ಮಲ್ಪುನವು ಇತ್ತೆ ಬಾಪ್ತಾದನೊಟ್ಟಿಗೆ ವಾ ಪ್ರತಿಜ್ಞೆ ಮಲ್ತಾರೆ ಐನ್ ನಿಭಾವನೆ ಮಲ್ತೊಂದು ಉಪ್ಪುಲೆ ಸರಿಯೇ ಬಾಪ್ತಾದ ಮಾತ ಸಮಾಚಾರದ ಫಲಿತಾಂಶನು ಕೇನೊಂದುಲ್ಲೆ ರಿಂಚಿನ ಮಾತ ನಡತದನು ಎಡ್ಡೆ ಅದು ನಡತದನು ಬೊಕ್ಕ ಫಲಿತಾಂಶಲ ಸಹ ಮಸ್ತ್ ಒಳ ಉತ್ಸಾಹದ್ದು ಜಿಂಚಿದಿನಂಚಿನ ಆಯ್ನದವರ ಆವೋಡಾಪುಂಡು ಮಲ್ಪೋಡಾಪುಂಡು ಸಮಾಪ್ತಿನ ಕೈತಲ್ಲು ಕನೋಡು ಬಂದು ಲಕ್ಷಣ ದಿವಂಡು. ನಿಗಳು ಒಂತೆ ಗದ್ದೋರು ಅತ್ತೆ ಅಪಗ ಸಮಾಪ್ತಿಲ ಸಹ ದೂರ ಆದು ಬಿಡ್ಕೊಂಡು ನಿಕುಲೆ ಸಮಾಪ್ತಿನ ಕೈತಲ್ಲು ಕನವಡಾಪುಂಡು. ದೇಪಂಡ ರಾಜ್ಯ ಮಲ್ಪುನಕುಲು ತೈರಿಜ್ಜಿಂದ ತನ್ನ ಸಮಯ ಎಂಚಿನ ಮಲ್ಪುಂಡು. ಐನದವರ ಮಾತ ನೆಪಕುಲು ಕಾರಣ ಕಾರಣ ಶಬ್ದನು ಸಮಾಪ್ತಿ ಮಲ್ಪುಲೆ ನಿವಾರಣೆಯನ್ನು ಕೈತಲ್ಲು ಕನ್ಲೆ ಕೈನಂತು ಭಲೆ ಕೆಲವರು ದೆರ್ತದರು ಆಂಡ ನಿಕಲ ಮಾತನಲ ಇಂದುವೆ ಲಕ್ಷತ್ತೆ. ದುಕ್ಕಿಲೆಗೆ ಸಂದೇಶನ ಕೊರದು ಮುಕ್ತಾದ ಮಲ್ಪನವು ಅಕ್ಲೇನು ಮುಕ್ತಾದ ಮಲ್ಪಂದೆ ನಿಕಲು ಮುಕ್ತಿಡು ಪಾಯರ ಸಾಧ್ಯ ಜೈನದವರ ಮಕ್ಕಳೇನು ಮುಕ್ತಾದ ಮಲ್ಪಲೆ ದಯಪಂಡ ಬಾಬಾ ವೈದ್ಯರತ್ತೆ. ಐನರ್ದವರ ಇಡೀ ವಿಶ್ವದ ಜೋಕ್ಲೆಗ್ ಆಸ್ತಿನ ಕೊರ್ಪೆರತ್ತೆ. ನಿಕ್ಲೆ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ಪೆರು ಅಂಡ ಮಾತ್ರಲ್ಲ ಜೋಕ್ಲಾದುಳ್ಳಿರತ್ತೆ. ಅಕ್ಲೆಗ್ಲ ಆಸ್ತಿನಂತೂ ಕೊರಡೆತ್ತನು. ಐನರ್ದವರ ಅಕ್ಲ ಆಸ್ತಿಯಾದುಂಡು ಮುಕ್ತಿ ತಮ್ಮ ಆಸ್ತಿಯಾದುಂಡು ಜೀವನ್ ಮುಕ್ತಿ ಓಡಿ ಮುಟ್ಟ ಮುಕ್ತಿ ಕೊರಪುಜಿ ಬಂದಿತ್ತನ ನಿಕುಲ ಸಹ ಪಾಯರ ಸಾಧ್ಯ ಇಜ್ಜಿ. ಇಂದೇಕಾದು ಈ ಡ್ರಿಲ್ ಮಲ್ಪಲೆ 24 ಸರಿ ಮಲ್ಪೊಡು. ರಾತ್ರಿ ಬೊಕ್ಕ ಪಗೆಲು ಸೇರಿದು 24 ಗಂಟೆ ಆದುಂಡು. ಬೊಕ್ಕ 24 ಸರಿ ಮಲ್ಪೊಡಾಪುಂಡು. ನಿದ್ರೆದ ಸಮಯಡು ನಿದ್ರೆನ ಭಲೆ ಮಲ್ಪಲೆ ನಿದ್ರೆನ ಬುರ್ದು ಮಲ್ಪಲೆ ಬಂದು ಬಾಪ್ತಾದ ಪನ್ಪುಚೇರು. ನಿದ್ರೆ ಮಲ್ಪಲೆ ಅಂಡ ದಿನೊಟ್ಟು ಜಾಸ್ತಿ ಮಲ್ತೊನ್ನೆ ಏಪ ಓವು ಈ ಕಾರ್ಯಕ್ರಮವನ್ನು ಮಲ್ಪರಂದಿತ್ತನ ಇಡೀ ದಿನ ಕಾರ್ಯನು ಮಲ್ಪರತೆ ಎಚ್ಚರಿಕೆ ಉಪ್ಪಡಪನತೆ ಅಂಚನೆ ಈ ಡ್ರಿಲ್ ಡ್ರಿಲ್ಗಾದಲ ಸಮಯ ದೆಪ್ಪಲಿ ಎಡ್ಡ ವಿಷಯ ನಾಲ್ಕಡೆತ ಭಾವನ ಸ್ನೇಹಿ ಏರು ಸ್ನೇಹಿ ಅದುಪ್ಪಿರಕಲು ಸಹಯೋಗಿ ಅವಶ್ಯ ಅದುಪ್ಪಿರು ಸ್ನೇಹದ ರಿಟರ್ನ್ ನಕಲು ಪ್ರತಿ ಕಾರ್ಯಡು ತನು ಮನ ಧನ ಜನ ಇಂದೇಟು ಒರಿಯಪುರಿ ಸಹಯೋಗಿ ಅವಶ್ಯ ಅದುಪ್ಪಿರು ಇಂಚಿನ ಸ್ನೇಹಿ ಬೊಕ್ಕ ಸಹಯೋಗಿ ಜೋಕುಲು ಏರು ಸದಾ ಭಾವನ ಪ್ರೀತಿಡು ಲವಲೀನ ಅದುಪ್ಪಿರು ಪ್ರೀತಿಡತ್ ಪ್ರೀತಿಡು ಲೀನ ಅದುಪ್ಪು ನಕಲು ಬೊಕ್ಕ ಸದಾ ಭಾವನ ಸರ್ವ ಕಾರ್ಯಡು ಸಮಯ ಸಂಕಲ್ಪ ಉಪಯೋಗ ಮಲ್ಪುನಕುಲು ದೇಪಂಡ ಸಂಗಮ ಯುಗೊಟ್ಟು ಸಮಯ ಬೊಕ್ಕ ಸಂಕಲ್ಪದ ಮಹತ್ವ ಮಸ್ತ್ ಉಂಡು ಒಂಜಿ ಜನ್ಮಡು ಮಸ್ತ್ ಜನ್ಮದ ಪ್ರಾರಬ್ಧ ಮಲ್ಪುನಂಚಿನ ಇಂಚಿನ ತೀವ್ರ ಪುರುಷಾರ್ಥಿ ಪ್ರತಿ ಗುಣ ಪ್ರತಿ ಶಕ್ತಿನು ಪ್ರತಿ ಸಮಯ ಅನುಸಾರ ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ಗುಣ ಸಂಪನ್ನರಿಗೆ ಶಕ್ತಿ ಸಂಪನ್ನ ಜೋಕ್ಲಿಗೆ ಮಸ್ತ್ ಮಸ್ತ್ ಪದಮ ಪದಮದಾತ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ವಿಧಾತನ ಜೊತೆ ಜೊತೆ ವರದಾತ ಆದಿತ್ಯದ ಸರ್ವ ಆತ್ಮರಡಲ ಬಲ ಜಿಂಜವನಂಚಿನ ಧೈರ್ಯ ದೈಭವ ಒಂಜಿ ವೇಳೆ ಒವ್ವೆ ಆತ್ಮ ಇಚ್ಚುಕಾದುಪ್ಪೆ ಆಂಡ ಸಾಹಸ ಇಚ್ಚಂದೆ ಉಪ್ಪನೆದವರ ಇಷ್ಟ ಮಲ್ತೊಂದಿತ್ತನೆಲ್ಲ ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಆಪುಜಿ ಆಯ್ನದವರ ಇಂಚಿನ ಆತ್ಮಗಾದ ವಿಧಾತ ಪಂಡ ಜ್ಞಾನ ದಾತ ಪುಣ್ಯತ್ತ ಜೊತೆ ಜೊತೆ ದಯ ಹೃದಯ ಆದಿತ್ತದ ವರದಾತ ಆದಲ್ಲ ಆಕಳಿಗೆ ತಮ್ಮ ಶುಭ ಭಾವನೆದ ವಿಶೇಷ ಬಲನು ಕೊರ್ಲಿ ಅಂಡ ಏಪ ತಮ್ಮ ಪ್ರತಿ ಸಂಕಲ್ಪ ಬಾಬಗಾದ ಅರ್ಪಣೆಯಾದುಪ್ಪುಂಡು ಅಪ್ಪಗನ ಇಂಚಿನ ವರದಾನಿ ಮೂರ್ತಿಯರೇ ಸಾಧ್ಯ ಆದುಪ್ಪುಂಡು ಪ್ರತಿ ಸಮಯ ಪ್ರತಿ ಕರ್ಮಡ್ಲ ಅರ್ಪಣೆಯಾದುಪ್ಪೆ ಪನ್ಪುನ ವಚನನು ದೇತೊನುಡಾಪುಂಡು ಐನ ಪಾಲನೆ ಮಲ್ಪುಲೆ. ಸ್ಲೋಗನ್ ತಮ್ಮ ಸತ್ಯ ಸ್ವರೂಪದ ಸ್ಮೃತಿ ಇತ್ತಂಡ ಸತ್ಯತೆದ ಶಕ್ತಿ ಬತು ಬುಡ್ಪುಂಡು. ಅವ್ಯಕ್ತ ಸೂಚನೆ ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪುಲೆ. ಪ್ರಾಪ್ತಾದ ಇತ್ತ ಉರಿ ಜೋಕುಲ ಮಸ್ತಕಡು ಸಂಪೂರ್ಣ ಪವಿತ್ರತೆದ ಮೆನ್ಕೊನಂಚಿನ ಮಣಿನು ತೀಯರ ಇಷ್ಟ ಮಲ್ಪೇರು. ಆತ್ಮೀಯತೆಯರ್ದು ಮೆನ್ಕೊಂದುಪ್ಪುನಂಚಿನ ಕಣ್ಣು ತೀಯರೆ ಇಷ್ಟ ಮಲ್ಪೇರು. ಪಾತೆರಡು ಮಧುರತೆ ವಿಶೇಷತೆ ಅಮೂಲ್ಯ ಪಾತೆರ ಕೇಂದ್ರ ಇಷ್ಟ ಮಲ್ಪೇರು ಬೊಕ್ಕ ಕರ್ಮಡು ಸಂತುಷ್ಟತೆ ನಿರ್ಮಾಣತೆ ಸದಾ ತೀಯರೆ ಇಷ್ಟ ಮಲ್ಪೇರು. ಚ ಓಂ ಶಾಂತಿ.